ಮೊದಲಾಗಿ ನಮ್ಮೆಲ್ಲರ ಪ್ರೀತಿಯ ಫಕೀರಬ್ಬ ಮಾಸ್ಟರ್ ಫ್ಲವರ್ಸ್ ಅಂತ ಹೇಳಿದ್ರೆ ಖಂಡಿತವಾಗ್ಲೂ ಫ್ಲವರ್ ಡೆಕೋರೇಟರ್ಸ್ ಅಥವಾ ಫ್ಲವರ್ ಶಾಪಿಗೆ ಒಂದು ಮಾಸ್ಟರ್ ಇದ್ದ ಹಾಗೆ ಜೋರಾದ ಚಪ್ಪಾಳೆಯೊಂದಿಗೆ ಫಕೀರಬ್ಬ ಸರನ್ನ ವೇದಿಕೆ ಬರ್ತೀರಿ ಪಂಡನೆ ಅಂಗನವಾಡಿದ ಟೀಚರ್ ಬತ್ತಿನತೆ ನಮಕೊಂತೆ ಸ್ಟ್ರಿಕ್ಟ್ ಪುಣದಾಯ ಪಣ್ಣಗ ಫ್ಲವರ್ ಉದ್ಯಮ ಮಾಡ್ಲ ಒಂಜಿ ಗುರುಕುಲಾರ್ ಅಂಚಾದ ಮಾಸ್ಟರ್ ಫ್ಲವರ್ ದ ಮಾಸ್ಟರ್ ಬರೊಂದುಲೇರು ತಾಟಿದ ಮಾನ ದುಡ್ಡಿಗೆ ಕೊಲ್ಲೆ ಫಕೀರಬ್ಬ ವೇದಿಕೆ ಅಂಚಿನ ದಕ್ಷಿಣ ಕನ್ನಡ ಫ್ಲವರ್ ಡೆಕೋರೇಷನ್ ಮಾಲಕರ ಸಂಘ ನೆತ್ತ ಇನಿ ಉದ್ಘಾಟನೆ ಮಲ್ಚಿನ ಈ ವೇದವಸ್ಕ ಮಾತ್ರ ಅಂಚನೆ ಎಂಕಲ್ನ ಲಾಂಛನ ಬಿಡುಗಡೆ ಮಲ್ಚಿನ ಬಿಡುಗಡೆ ಮಲ್ತಿತ್ತೆ ಹೋಯ್ರ ಅಂಚಿತನ ಎಂಚಿನ 1000 ಜನಕ್ಕೆ ಉದ್ಯೋಗ ಕೊರಿನ ಅಂಚಿತನ ಡಾಕ್ಟರ್ ಡಿ ರಾಜೇಂದ್ರ ಕುಮಾರ್ ಬಕ್ಕ ಇನಿ ಶಿಕ್ಷಣ ರಂಗಡು ಏತೋ ಲಕ್ಷ ಕೋಟಿ ಕಟ್ಲೆ ವಿದ್ಯಾರ್ಥಿಗಳನ್ನು ವಾವಾ ಊರ್ದ ಇಡೀ ಭಾರತ ದೇಶಡೆ ಒಂಜಿ ಶಿಕ್ಷಣ ಸಂಸ್ಥೆನ ಎಡ್ಡ ರೀತಿಡ್ ನಡತೊಂದು ಕೊಳಿನಂಚಿತನ ಒಂಜಿ ಸಂಸ್ಥೆ ಇತ್ತಂಡ ಅಲ್ವಾಸ್ ಮೂಡಬಿದ್ರಿ ಸಂಸ್ಥೆ ಈ ಸಂಸ್ಥೆದ ಸಂಸ್ಥಾಪಕ ಡಾಕ್ಟರ್ ಮೋಹನ್ ಅಲ್ವೇರ ಅಂಚನೆ ಈತ ಮಾತಾಡ್ಲ ಪಂಡ್ಲೆಕ್ಕನೆ ತೆಲಿಕೆ ಪಂಜಿ ನಿರಿಕೆ ಪಂಡದು ಪಂಡ ಪರಿಯಾಗ ಆರೋಗ್ಯ ಸರಿಜಿಂದ ఆయన ನಮ್ಮ ಬೇಟ ಹೂ ಮದ್ದು ಕೊಡ್ಜಿಂದ ಡಾಕ್ಟ್ರು ತೆಲಿಪದ ಆಕಲಿನ ಆರೋಗ್ಯನ ಸರಿ ಮಲ್ಪೇರಿ ಅಂಚಿತನ ದೇವದಾಸ್ ಕಾಪಿಗಾಡ್ರ ವೇದಿಕೆ ಅಂಚಿತನ ಪೂರ ಗಣ್ಯರ ಈ ದಕ್ಷಿಣ ಕನ್ನಡ ಫ್ಲವರ್ ಡೆಕೋರೇಷನ್ ನೂತನವಾದ ಐಕ್ಯ ಅಂಚಿತನ ಅಶ್ವಥ್ ಕೊಟ್ಟಾರಿ ಬಕ ಅರ್ನ ತಂಡ ಬಕ ಫ್ಲವರ್ ದಕ್ಷಿಣ ಕನ್ನಡ ಜಿಲ್ಲೆ ಇತ್ತನ ಪೂರ ಫ್ಲವರ್ ಡೆಕೋರೇಷನ್ ದ ಪೂರ ಓನರ್ ನಕ್ಲೆ ಅಂಚಿತ ಐಟತ್ತು ಬತ್ತಿನ ವರ್ಕರ್ ಪ್ರತಿ ಜನಕ್ಕಲೆ ಮಾತ ಬತ್ತಿನ ಕುಟುಂಬ ಸಮೇತ ಬತ್ತಿನ ಮಾತೆರೆಗಲ ಇನಿ ಯಾನ್ ದೇ ಬರೋದಿಲ್ಲ ಬಂಡ ಯಾನ್ ಇನಿ 30 ವರ್ಷದಿಂಚಿ ಯಾ ಪೂಲ್ ಪೀಲ್ಡ್ ಅಂಡ ಯಾನ್ ವರಣಿ ಧನ್ಯಾತಿಜಿ 15 ವರ್ಷ ಯಾನ್ ಒಂಜಿ ಜಸ್ಮಿನ್ ಜಾಜಿ ಪನ್ಪಡ ಒಂಜಿ ನೆಟ್ಟು ಕೆಲಸ ಮಾಡ್ತದ 5 ಬೊಕ್ಕ 15 ವರ್ಷ ಯಾನ್ ಸ್ವಂತ ಬೇರೆ ಮಲ್ದೆ ಅಂಡ ಐತೆ ಎಂಕಲ್ನ ಹಿರಿಯರ ಎಂಕಲ್ನ ಎಮ್ಮಾರ್ಗೆ ಮೇರು ಗುರುದತ್ತರು ಅದೇ ಗೊತ್ತುಂಡು ಪಕ್ಕ ತುಂಬ ಹಿರಿಯರ ಪೂರ ಜನಕ್ಕೆ ಗೊತ್ತುಂಡು ಎಂಕುಲು ದುಂಬು ತುಲೆ ಈ ನಮ್ಮದ ಫ್ಲವರ್ ಪರ ಇತ್ತಿಜಿ ತುಂಬು ಹೂ ಇತ್ತಿನಲ್ಲ ಗೊಂಡೆ ಸೇವಂತಿಗೆ ಕಾಕಡ ನೆಟ್ಟಿ ಎಂಕುಲು ಡೆಕೋರೇಷನ್ ಮಲ್ತೊಂದಿತ್ತ ಅಂಡ ವರ್ಷ ಪೋಯ್ಲೆಕ್ಕನೆ ಬದಲಾವಣೆ ಅಂಡು ಜನಕ್ಕಳಿಗೆ ಬೇತೆ ಬೇತೆ ಫೀಲ್ಡ್ ಜನಕ್ಕಂಚನೆ ಡೆಕೋರೇಷನ್ ಫೀಲ್ಡ್ ಜಾಸ್ತಿ ಬರ್ತದೆ ಜನಕ್ಕಳು ಬರ್ತಾರೆ ಪಂಡ ಪೂರ ಜನಕ್ಕಳನ್ನ ಪ್ರತಿಯೊಂದಿಲ ಇಂಪ್ರೂವ್ಮೆಂಟ್ ಆಗೊಂದು ಇಪ್ಪನಕನೆ ಪೂಟ್ ಲಂಚನೆ ನಾನಾ ಬಗೆದ ತುಲೆ ದುಂಬು ಗೊಂಡೆ ಸೇವಂತಿ ಕಾಕಡ ಇಂಜಿನ ಎಂಗಳು ಇಲ್ಲೊಕ್ಕೆ ಅವು ಒಂದು ಪುರ ಮತ್ತೊಂದಿತ್ತ ಡೆಕೋರೇಷನ್ ಅವುಲ ಇಂಚಿನ ಜರ್ಬರ ನೀಡಲು ಇಂಚಿನ ಆರ್ಕಡೆ ಪೂರ ಪೂಯಿತಿಜಿ ಅಂಡ ನೆನ್ನ ಕ್ರಮೇಣಕ್ಕೆ ಒಂದು ಪೂರ ಪೂ ಬರ್ತದೆ ಎಡ್ಡ ನ್ಯಾಚುರಲ್ ಪೂ ಆದು ಎಡ್ಡ ಡೆಕೋರೇಷನ್ ಆಡು ಇನಿ ಯಾನ್ ನಿಕ್ಲೆ ಮಾತಾಡ ಎಂಜಿನ ಪಣ ಬಂಡ ಎಂಕ್ಲು ಯಾನ್ ಎನ್ನ ಜನ್ಮಡು ಎಂಕ್ ಏತ ಸನ್ಮಾನ ಆತಂಡು ಏತ ಪ್ರಶಸ್ತಿ ತಿಕ್ಕದಂಡು ಆಂಡ ಯಾನ್ ಒಂಜಿ ಅಂಗಿ ಪಾಡಲ್ಲ ಎನ್ನ ಪೂತ ಬಿಸ್ನೆಸ್ ಅಂಜೆ ಇಂಚಿತ್ರ ಈ ಒಂಜಿ ಪೂತ ಬ್ಯಾರಡು ಇನಿ ಸನ್ಮಾನ ಮತ್ತಿನ ಈ ಸನ್ಮಾನ ಎನ್ನ ಜನ್ಮಡು ಎನ್ನ ಏತ ಮಠ ಸೈಪ್ರ ಬದುಕು ಗೊತ್ತುಜಿ ಅಂಡ ನೆನಪು ದಿಪ್ಪಿನ ಸನ್ಮಾನ ಎಂಕಿ ಈ ಮಕ್ಕಳನ್ನ ದಕ್ಷಿಣ ಕನ್ನಡ ಜಿಲ್ಲಾ ಫ್ಲವರ್ ಡೆಕೋರೇಷನ್ ಹಾಕಲು ಮಲ್ತರ್ನಂಡ ನೆಕ್ ನಿಖಲ್ನ ಒಂದು ಎಂಕ ತಿಕ್ಕನ ಸನ್ಮಾನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿಯೊಂದು ಫ್ಲವರ್ಸ್ ದಾಖಲೆಗೆ ತಿಕ್ಕನ ಸನ್ಮಾನ ಎನ್ನುವ ದಾಯ ಪಂಡ ಯಾನೆ 15 ವರ್ಷ ತುಂಬು ಪ್ರತಿ ಮಾತ ಕೊಡಿಕಲ ಪೂಪಾಲ ನಿತ್ಯ ಪುತ್ತೂರು ಸುಳ್ಯ ಇಂಚಿನ ಮಾತ ದಕ್ಷಿಣ ಕನ್ನಡ ಜಿಲ್ಲೆ ಪ್ರತಿಯೊಂದು ಕೊಡಿದಿಲ್ಲ ಡೆಕೋರೇಷನ್ ಮಲ್ದೆ ಶ್ರವಣ ಬೆಳಗೋಡ್ಲ ಮಲ್ದೆ ಧರ್ಮಸ್ಥಳ ಇಂಚಿನ ಧರ್ಮ ನೇಮ ಇಂಚಿನ ಬೇತೆ ಬೇತೆ ಜಾತಿ ಮತ ಭೇದ ಇದ್ದಂದೆ ಪ್ರತಿಯೊಂದಿಲ ಎಂಕಲ್ನ ಊಡಂಜಿ ಉಮಾಮಹೇಶ್ವರಿ ದೇವಸ್ಥಾನ ಬ್ರಹ್ಮ ಕಲಾಸಾನಾಗ ಪ್ರಥಮ ಬಾರಿಗೆ ಯಾನವಳು ಎನ್ನ ಸ್ವಂತ ಫ್ರೀ ಆದಿಯಾನೆ ಅಂತ ಡೆಕೋರೇಷನ್ ಯಾನ್ ಮದ್ದು ಕೊಡ್ತೆ ಅಂಚ ವರ್ಷ ಆ ಎಂಗೆಲ್ಲ ದೇವಸ್ಥಾನ ವರ್ಷಕ್ಕೆ ಒಂಜಿದ್ರೆ ಪೂತ ಯಾನೆ ಮತ್ತೆ ಎಂಗೆಲ್ಲ ಊರು ಉಮಾಮಹೇಶ್ವರಿ ಮರಡಿ ಪಂಪನ ಊರು ಅಂಚಾದಿಪ್ಪನಾಗ ಮಾತಿರ್ಲ ನಮ್ಮ ಒಂಜಿ ಕುಟುಂಬ ಲೆಕ್ಕ ಇಪ್ಪುಗ ನಮ್ಮ ಭೇದ ಭಾವ ಜಾತಿ ಮತ ಪೂರಪಡಿಸಿ ನಮ್ಮ ಸೇರ್ದು ಪಾಲ್ ಮತ ತಿನ್ಕ ನಿಕುಲ್ಲ ಎಂಕುಲ್ಲ ಪೂರ ಒಟ್ಟಿಗಾದ ಒಡ್ಡ ದೇತಿ ನಿಕ್ಲೆಗ್ಲ ಈ ಬ್ಯಾರಡು ದೇವರ ಎಡ್ಡ ಮಲ್ಪಾಡು ಮಾತ್ರ ಈ ಸಂಘ
ಅನಾಥ ಬೆಳೆಯಾಡು ಮಾತ ಸೇರ್ದು ಇನಿ ಈ ಸನ್ಮಾನ ಮಲ್ದಾರು ನಿಖಿಲ ಜನ್ಮ ಕಾಲೋಗಿಯ ಮರಪುಜಿ ಇಂಚಿತ್ರ ಒಂಜಿ ಮನಾನಿ 20 ದಿನದಿಂಚಿ ಈ ಸಂಘದ ಸಂಘಟಕರು ಒಂಜಿ ಏತ್ ಕಷ್ಟ ಬೈದರು ಪಂಡ ಅವು ಯಾನ್ 2-3 ಸರ್ತಿ ಮೀಟಿಂಗ್ ಪುರ ಎಲ್ಲ ಬೋದಿದ್ದೆ ಅಂಡ್ ಅಲ್ಪ ಒಂಜಿ ಮೂಡಬಿದ್ರಿ ಸುಳ್ಯ ಪುತ್ತೂರು ಇಂಚ ಪ್ರತಿಗೊಂಜಿ ದಿನಲ ಎಂಕಲ ಅಧ್ಯಕ್ಷರಾದ ಅರ್ನ ಟೀಮ್ ವರ್ಕ್ ಒಂಜಿ ದಿನಲ ಇನಿಯ ಅರಿತೆ ರಾತ್ರಿ ನಿದ್ರೆ ಬರುವತ್ತಂದೆ ಇನಿ ಮುಟ್ಟಾರೆಗೆ ನಿದ್ರೆ ಬೈದಿಜಿ ದಯ ಪಂಡ ಒಂಜಿ ಕಾರ್ಯಕ್ರಮ ಅವು ಯಶಸ್ವಿ ಆವಡು ಆ ಯಶಸ್ವಿ ಇನಿ ಆರೆಗ್ ಯಶಸ್ವಿ ಆತಂಡೆ ಆರ್ನ ಮೋನದ ತೆಲಿಕೆ ಉಂಟು ಅಂಚಾದ ಆ ಮಾತರೆಗಳ ನಿಖಲೆ ಕುಡೋರ ಪಂಪ ನಿಖಲು ಮಾತರ್ಲ ದೇವರ ನಿಖಲೆ ಆಯುರಾರೋಗ್ಯ ಕೊರಡು ಆಶ್ಚರ್ಯ ಕೊರಡು ನಿಖಲೆ ಮಾತರ್ಲ ಆ ಪರಮಾತ್ಮ ಎಡ್ಡ ಮಲ್ಪಡ್ ಬಂದದು ಎನ್ನ ರಡ್ ಪಾತ್ರ ಉತ್ತಮ ಜೈ ಹಿಂದ್ ಜೈ ಕರ್ನಾಟಕ ಆಂಡ ಒಂದು ರೆಡ್ ಇಡ್ಲ ಇಜ್ಜೇರು ಪಗೀರಪ್ಪ ಸರ್ ಏಪಲ್ಲ ಭಾಷಣ ಮಲ್ಪುನಾರ ಅತ್ತು ಬೇಲೆಡೆ ಇಪ್ಪುನಾರು ಪ್ರಿಪೇರ್ ಮಲ್ಪರ ಪೇಪರ್ ಪತ್ತೊಂದು ಬೈಜೇರು ಪಂದಿನಂಚಿನ ಒಂಜೊಂಜಿ ಪಾತೆರಲ ಉಡಲಿಡ್ದು ಬತ್ತಿನಂಚಿನ ಪಾತೆರ ಖಂಡಿತವಾದಲಿ ಇಂಚಿನ ಒಂಜಿ ಪಾತೆರ ಈ ವೇದಿಕೆ ಬೈತಿನಂದಾಂಡ ಆ ಮಲ್ತಿನಂಚಿನ ಗೌರವಾಗಿ ಒಂಜಿ ಸಂದಾಯನಂಚಿನ ಒಂಜಿ ಗೌರವ ಥ್ಯಾಂಕ್ ಯು ಸೋ ಮಚ್ ನನಾತ ಎಡ್ಡೆ ಕಾರ್ಯಕ್ರಮಲು ಈರ್ನ ಒಂಜಿ ಮಾರ್ಗದರ್ಶನ ಆವಡು ಪಂಡು ಇರಡಲ ಆಶೀರ್ವಾದವನ್ನು ಎಂಕಲ್ ನಟೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್